ವಾವ್ ಅಲ್ಲ ಗೈಸ್, ಚಟ್ಟ ಮಾಡಿದ ತಟ್ಟೊಂದುಲ್ಲೇರಿ. ಅಲ್ಲ ಗೈಸ್, ಲೈಕ್ ಬೋಡಿತಿನ ಸಾಮಗ್ರಿ ಪೂರ ಮುರಡಿ ಉಂಡು ಕೊತ್ತಂಬರಿ. ಅಲೆ ಗಾಯ್ಸ್, ನಮ್ಮ ಓಡ ಅದ್ರ ಓಡ ರಾಣಿ. ಅಲ್ಲ ಗೈಸ್, ಚಟ್ಟಂಬಡಿ ಚಾಯ್ ಜಿನಂಚ. Hello guys, welcome back to new vlog. ಎಂಚಲ ಮಾತಿರ್ಲ ಮಾತಿರ್ಲ ಸೌಖ್ಯ ಗಾಯ್ಸ್. ಇನ್ನಿತ ಈ ವೆದರ್ ಬಾರಿ ಶೋಕ್ ಉಂಡು. ಶೋಕ್ ಬಂದಾಗ ಬರ್ಸತೆ ಅಲ್ಲೇ ಬಾರಿ ತಿಳಿ. ಬರ್ಸೋಗು ನಮಕ್ ಏನ ಮೇನ್ ನಮಕ್ ಒಂಜಿ ರಪ್ಪ ಮಂಡೆ ಬರ್ಪಿನಿ ನಮ್ಮಲ್ಲಿ. ಚಟ್ಟಂಬಡೆ. ಚಟ್ಟಂಬಡತ್ತು ನಮಕ್ ಬೆಚ್ಚ ಬೆಚ್ಚದಾವ ತಿನ್ಕಂದ ಆಪುಂಡು. ಅಂಚ ಬೆಚ್ಚ ಬೆಚ್ಚದಾವ ತಿನ್ಕಂದ ನಾಗ ಎನ್ನ ಬಿಡದಿ ಬಂಡೋಲು ನಮ್ಮ ಇನ್ನು ಚಟ್ಟಂಬಡೆ ಮಲ್ಪುಗ ಯಾ ಮಲ್ತು ಕೊರಡ ಬಂಡೋಲು. ಐಕ್ಯ ಈ ಮಲ್ಪುನ ಮಲ್ಲನ ಯಾನ್ ತಿನ್ಪಿನ ಮಲ್ಲನ ಅಂಡೆ. ಐಕಿತ್ತೆ ಗಾಯ್ಸ್, ನಮ್ಮ ಚಟ್ಟಂಬಡೆ ಮಲ್ಪರ ವಿದಾರ್ದ ತುಗ ಪುರ ಏನಂಚ ಮಲ್ಪೋಲೊಂದು ಬಲಿ ಬಲಿ ಬಲಿ. ಅಲ್ಲ ಗೈಸ್, ಇತ್ತೆ ನಮ್ಮ ನೆನೆದಿಡಿ ದಿನ ಒಂದು ಏನೇ ಒಂದು ಒಂದು ಕಡಲೆ ಬೇಳೆ. ಕಡಲೆ ಬೇಳೆ ನಮ್ಮ ಮೊದಲು ದಿನ ಮೊದಲ ದಿನ ಹೇಗೆ ಇತ್ತೆ ಪಂಡತೆ ನೆನತಿದ್ದಿನ ಜಾಮರಣ ನೆನತಿದ್ದಿನ ಕಡಲೆ ಬೇಳೆನ ತೆಗೀದಿರಿ. ಚಲೋ, ಇತ್ತೆ ಮಿಕ್ಸಿ ಬಾರ್ದು ಗ್ರೈಂಡ್ ಮಲ್ಪೇರೆ. ಗ್ರೈಂಡ್ ಮಲ್ಪಡು. ಓಕೆ. ಸಣ್ಣ ಮಲ್ಪರವಲ್ಲಿ ಗರಿ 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 ಗರಿ. ಗರಿ ಗರಿ. ಎಸ್, ಮತ್ತೆ ಗರಿ ಗರಿ ದಿನ ಕೊತ್ತಂಬರಿ ಅಂತೀರಿ ನೀವು. ಕೊತ್ತಂಬರಿ ಅಂದ್ರೆ ನಾಯಿ ಕೊತ್ತಂಬರಿ ಕೊತ್ತಂಬರಿ ಬರುದು ದಾರಿ ಬಾರಿ. ಬಂದ ಕೊತ್ತಂಬರಿ. ರವೇ ಬರೋದು. ಅಲೆ ಏನಂತೀನಿ, ಕಡಲೆ ಬೇಳೆ ಅಲ್ಲಿ ಗರಿ ಗರಿ ಕಡಲೆ ಬೇಳೆ ರೆಡಿ ನಮ್ಮ. ಅಲ್ಲಿಗೆ ಸುಂದರ ಮಲ್ಲೆ ಮರಣಿಗೆ ತನ್ನಿ ಶೋಕನದೆ ದಾದ ಇಂದ ತಿಳ್ಕೊಂಡು ಮೇಡಮ್. ಮಾಡ್ಲಿ ಅಂದ್ರು. ಗೈಸ್, ವೆದರ್ ತುಲಿ ಗೈಸ್, ವೆದರ್ ತುಲಿ. ಇಂಚಿನ ತಂಪು ತಂಪು ವೆದರ್. ಸೂಪರ್ ಸೂಪರ್ ಸೂಪರ್. ಮಸಾಲ ತುನಿಗೆ ಕೋಳಿ ನುಪ್ಪು. ಅಗಲ ಉರುಂಡ ಬರುದು. ಅದೆಲ್ಲ ಉರುಳು ಕೆಲವು ಉರುಳು ಬರ್ಪು ಜಾವು ಕೊಂಚ ನೀವು ಉರುಳು ಗೈಸ್. ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ರೈಕ್. ಇತ್ತೆ ಬೇನೆಂಚ ಗರಿ ಗರಿ ಮಲ್ಪರಣೆ. ಅವೇನ್ ಪೂರೆಂಡ ಗರಿ ಗರಿ ಅನ್ಪರೆ. ಪೂರನೆ ಗರಿ ಗರಿ ಮಲ್ಪರಣೆ. ಓಕೆ ಅಲ್ಲ ಗೈಸ್, ಲೈಕ್ ಬೋಡಿತಿನ ಸಾಮಗ್ರಿ ಪೂರ ಮುರಡಿ ಉಂಡು. ಕೊತ್ತಂಬರಿ ಸೊಪ್ಪು, ಅಂಚನೆ ಬೇವರ್ ಸೊಪ್ಪು, ಅಂಚನೆ ಬೆಳ್ಳುಳ್ಳಿ, ಸಾರಿ, ಬೇರ್ ಸೊಪ್ಪು, ಅಂಚನೆ ಬೆಳ್ಳುಳ್ಳಿ ಬಕ್ಕ ಕಾಯಿ ಮುಂಚಿ. ಬೆಳ್ಳುಳ್ಳಿ. ಓ ತಿರು ತಿರು ಗಾಯ್ಸ್, ಏನ ಪನ್ಪೋತಿರು ಬೋದು ಕಣ ಮಲ್ಲೆಜ್ಜ. ಬೆಳ್ಳುಳ್ಳಿ ಆಡ್ನಲ್ಲ. ಓಕೆ ಗಾಯ್ಸ್, ದಿಗಲ ಬೆಳ್ಳುಳ್ಳಿ ಉಂಡು. ಬರ್ತಾ. ಬೋಡಿತ್ತದ ಕಾಂಟ್ಯಾಕ್ಟ್ ಮಲ್ಪಲೆ ಎಂಕ್ ತಿಗಲ ಕಟ ಕಟ್ ಬೋದು. ಅಂತೆ ಶುಂಠಿಲ ಕಾಯಿ ಮುಂಚಿಲ. ಕಾಯಿ ಮುಂಚಿಲ. ಬೊಕ್ಕ ಬೇಸೊಪ್ಪುಲ. ಬೇರ್ ಸೊಪ್ಪುಲ ಕೊತ್ತಂಬರಿ ಸೊಪ್ಪುಲ. Red sheet. Okay, red sheet. ಮತ್ತೆ ಅವೇನಿತ್ತರಮ್ಮ? ಮಿಕ್ಸ್ ಮಿಕ್ಸ್ ಮಾಡ್ಕೊ. ವೆಯ್ಟ್ ಮಾಡುದು ಹಾ ನೋಡಿ. ಕಡಲೆ ಬೇಳೆದ ಒಂದು ಬಂದತೆ ಗ್ರೈಂಡ್ ಮಲ್ದಿದ್ದತೆ. ಓಕೆ. ಅವು ಇನ್ನ ಸುಪುತ್ರೆ. ಓಕೆ, ಬ್ಯಾಕ್ ಗ್ರೌಂಡ್ ನಾಯ್ಸ್ ಕೇಳೊಂದು ಮಕ್ಕಳೇ. ಎಣ್ಣೆ ಕಾವಲಿಡಿ ಎಣ್ಣೆ ದಿಲ್ಲ ಗಾಯ್ಸ್. ಗಾಯ್ಸ್, ಎಣ್ಣೆ. ಎಣ್ಣೆ ಎಡತ್ತು ಎಣ್ಣೆ ಬಿಟ್ರೆ ಎಣ್ಣೆ ಪಾಡ್ದು ಗಾಯ್ಸ್ ಬೋಲ್ತಲೆ ಗಾಯ್ಸ್. ಬಿಲ್ಡರ್ ಬೇರೆ. ಲವರ್ ಬಾಯ್ ಬುದ್ಧಿ. ಹಿಂಗಲ್ಲ ಪುಂಡಿ ಪುಂಡಿ ಬಾಯ್. ಪುಂಡಿ ಬಾಯ್. ಪುಂಡಿ ಮರಣ. ವಾವ್ ಜೋಗಿ ಜೋಗಿದ್ರೆ ಬೈದ್ರಿ. ವಾವ್, what a hair. ಅವ ತಲ ನೋಡಮ್ಮ ಆ ರೀತಿ ತಲ ಕೂಟ್ರೆ ಹೋಯ್ ಶೋಕ್ ಮಾಡ್ತಿದ್ದೆ. ಮಿಕ್ಸ್ ಮಾಡ್ತಾ ಮಿಕ್ಸ್ ಮಾಡಿ. ಎನ್ನ ಚೋರಿ ಚೋರಿ ಚುಟ್ಕಿ. ಅಲ್ಲಿ ಗೈಸ್, ಚಟ್ಟ ಮಾಡಿದ ತಟ್ಟೊಂದುಲ್ಲೇರಿ. ಶೋಕ್ ಮೂಡ್ ಬೈದೆ ನಾನು ಮೂಡೋದು ಇತ್ತೆ ಖಾಲಿ ತಟ್ಟೊಂದು. ವಾವ್ ಗ್ಯಾಸ್ ಚಟ್ಟ ಮಾಡಿ ಕೋಲ್ಡ್ ಮೂಲಂಗಿ. ವಾವ್, ಸಾರ್ಧಕ ಕಾದು ಉಂಟಲ್ಲಿ. ಅಲೆ ಮೇರ್ಲ ಮೇರ್ಲ ಬಾಡಿಯರ್. ಅಲ್ಲ. ಅಂಚ. ಹೆಲ್ಪ್ ಹೆಲ್ಪ್ ಅರ್ನ. ಅಂಚತ್ತ ಇಂಚ. ಓ ಯಾ, ವೆಂಜಿನಲ್ಲ ಊರಪ್ಪ ಸಮಾಲ್ತೀರ ಅದ್ರ ಒಂಜಿಗೆ ಮಲ್ತೊಂತೀರ. ಅವಲ್ತೊಲಿ ಡಿಸೈನ್ ಅವನೊಂದು. ಆಂಗ್ರಿ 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 ಬೇಡ ಎಂಗಲ್ಲ. ಭಾರಿ ಚಾಮಿಂಗ್. ವಾವ್ ವಾವ್, ಅಮ್ಮ ಏನಮ್ಮ ಮಕ್ಕಳ ಯಾಕೆ ಇಟ್ಟವರಮ್ಮ ಇದೆ? ಹಾ, ಇದೇ ಇರ್ಲಿ. ಪುಚ್ಚೆ ಪುಚ್ಚೆ ಪುಚ್ಚೆ. ಅಲ್ಲಯ್ಯ ಅಮ್ಮ, ಅಂಬಳೆ ಬುಡ್ನಿಯ ಗಾಯ್ಸ್, ಅಂಬಳೆ ಬುಡಿ ರೊಟ್ಟಿ. ಓಯ್, ಪುಚ್ಚೆದುರೆ. ವಾವ್. ವಾವ್, ಒಂದೇ ಕೈಟ್ ಇಂಚಿನ ಮಾರ ಕಲೆಗಾರಿಕೆ ಬೇರ್ನ. ಸಾಧಾರಣ ರತ್ತು ಮಾರ, ಸಾಧಾರಣ ರತ್ತಾರೆ. ಮೀಟರ್ ಬೇಕು, ಮೀಟರ್ ಮೀಟರ್. ವಾವ್, ತೋಜಂಡು. ಏಯ್ ಹಂಗೆ ಮಾಡಿ ಜಾಸ್ತಿ ಬೆಚ್ಚ ಅವ್ರಿಗೆ ಗೊತ್ತಾಡುತ್ತೆ, ಕಣ್ಣೀರ ಪಿದ ಹಾಕೊಂಡು ನೋಡಿ. ಏನು ಬೆಟ್ಟರ್ ಅನ್ಕೊಂಡು ಒಣಕ ಚಂದ್ರಾಪುಜಿ ಮಾಡ ನೀವು. ನೀರ್ ತೇದಿನ ಜನ, ನೀರ್ ತೇದಿನಾರು ಮೊಬೈಲ್ ತಕ್ಕಂತ ಕುಳ್ಳುವರಾರು. ಏನ ನೀರ್ ಬೇಬಿ? ದೀಪಾವಳಿ ದಾನಿ ಜನದಿ. ಹಾ, ವಿಡಿಯೋನ. ಚಿನ್ನ ಬೆಚ್ಚ ಜನ. ಶೂಟ್ ಮಾಡ್ಬೇಕಾ ಅವ? ಶೂಟ್ ಮಾಡ್ಬೇಕಾ? ಹಾಯ್. ನನ್ನ ಶೇಲದ ಶೇಲ ಸಿಂಗರಿ. ಅಲೆ ಗಾಯ್ಸ್, ನಮ್ಮ ಓಡ ಅಂದ್ರೆ ಓಡ ರಾಣಿ ಓಡ ಬ್ಯೂಟಿಫುಲ್ ಗಾಯ್ಸ್. ತೂವರೆ ಬಾರಿ ಶೋ ಪೇಜ್ ಉಂಟು. ನಾ ತಿನ್ಬೇಕೆ ಗೊತ್ತು ಎಂಚ ಆತನಂದು. ಅಪುರ ಮಂದಿನ ವಡ ಪಾಸ್ ಆರ್ ಫೇಲ್. ನಮ್ಮ ಹೆಡ್ ಕ್ವಾರ್ಟರ್ಸ್ ಸುಡುತ್ತೆ ನಮ್ಮ ಮೇಡಮ್ ಉಳ್ಳೇರು. ಫಸ್ಟ್ ತೈತನೆ ಓಡು ಗಾಯ್ಸ್. ನಮ್ಮ ಬಂಜ ಹಾಳಾತುಂಡು. ಸೊ ಅಂಚ ಇತ್ತೆ ತೈತನೆ ಕೊಂಚ ನೆನಪುಡ್ದಿ ಓಡು. ಗರಿ ಗರಿ ಒಡೆ, ಗರಿ ಗರಿ ಚಟ್ಟಂಬಡಿ ರೆಡಿ ಗಾಯ್ಸ್. ಇತ್ತ ಒಂದು ಸೆಟ್ ನಮ್ಮ ವಡ ರೆಡಿ ಆತಂಡು. ಇತ್ತ ವಡನೆ ನಮ್ಮ ತೈತನೆಗೆ ದೀದು ಕೈ ಮುಗಿದು ಬಕ್ಕ ನಮ್ಮ ಸ್ವೀಕಾರ ಮಲ್ಪುಗ. ಅಂಚನೆ ನಮ್ಮ ಅಪೂರ್ವ ಮುನ್ನೊಂಚೂರು ಅಂತೆ ಚಟ್ಟಂಬಡಿನ ಬುಡೊಂದು ಪೇರು. ಚಲೋ ಗೈಸ್, ನಮ್ಮ ಇತ್ತ ಕೈ ಮುಗಿದು ಪಕ್ಕ ಸ್ವೀಕಾರ ಮಲ್ಪುಗ ಗೈಸ್. ಏಪ ನಮ್ಮ ಅಮ್ಮ ಕೊರ್ಪಿನಿ, ಬಟ್ ಇನಿ ಯಾನ್ ಯಾನ್ ಅಂತೆ ಫಸ್ಟ್ ಟೇಸ್ಟ್ ತುಪ್ಪೆ. ಹ್ಮ್ ಹ್ಮ್ ಇದು ಪರ್ಲಾಗದ. చెప్పండి. ಚಲೋ, ನಮ್ಮ ಹೆಡ್ ಕ್ವಾರ್ಟರ್ಸ್ ಬೈ. ಅಲ್ಲ, ತಿಂಡಿ ತಿಂಡಿ ಬರ್ತೇನೆ, ತಿಂಡಿ ಬರ್ತೇನೆ. ದೇಮ ಈರೊಂದು ಸ್ವೀಕಾರ ಮಂತೊಂದು ಎಂಚ ಉಂಡು ಮಲ್ಲೆ ಮಲ್ಲ చెప్పು ಮಲ್ಲ ಅಪ್ಪದೇ ಮಗ ಬೆಚ್ಚುಂಡು. ತಟ್ಟೆಗಣ್ಣು. ತಟ್ಟೆಗಣ್ಣ ಹೋಗ್ತದೆ. ಸೂಪರ್. ಎಂಜಾದ ನಿಮ್ಮ? ಮುದ್ದಕ್ಕೆ ನೂರು ಕೊರೊಲಿ. ನೂದೆಟ್? ನೂರು ಕೊರೊಲಿ. ನೂದು ಬರಲಿಯಾ? ಬಟ್ ಪೋಷ ಬಾಳಗನ ಪರೋಣ ಜೈ. ಇಲ್ಲ ಗೈಸ್, ಇದು ನಮ್ಮ ಮೂಲ ಸ್ವೀಕಾರ ಮಾಡ್ತಾರೆ ಕುಂದೊಂದೇರು. ಲೇ ಲೇ ಮಗ ನನ್ಯ, ವಾವ್, ಅದ ಆಟ ಅದಲ್ಲ. ಅಭಿ ಅಭಿಗತಂ ಅಭಿಗತಂ ಅಲ್ಲೇ ಬರಲಿ. ಈ ಬಾಳ ಅಂಚಿನ ನೋವು. ಅಭಿಗತಂ. ಅದು. ಗೆದ್ದು ಗೆದ್ದು ಗೆದ್ದು. ಎಲ್ಲಿ ಹೊಟ್ಟೆ? ಬಟ್ಟಲ್ಲಿ ಬದ ಅಪ್ಪ ದೊಂಕಾಯ ಬಲ್ಲಿ ಬಟ್ಟಲ್ ತಿನ್ನೆ ಮಗ ಹೆಚ್ಚುಂಡು. ಅಗಲೆ ಕಡಿಮೆ ಬರಲ್ಲ ಅವತ್ತು. ಚಟ್ಟಂಬಡಿ ಚಾ ಇಜ್ಜಿನೆಂಚ ಅಂಚ ಚಾ ಮಲ್ಪಾದು ನಮ್ಮಂದು ಸಾರಿ ಅಂಚ ಚಾ ಮಲ್ತದು ನಮ್ಮ ಚಾ ಬರ್ಕಂದು ಎಂಜದ ಅನ್ನದಮ್ಮ ಅನ್ನದಿ ಆರೆ ಬನ್ನಿ. ಹ್ಞೂ ಹ್ಞೂ, ಅರೆ ಚಾ ಬೋಡೊಂದು ಆಸೆ ನಮಗೆ. ಅಂಚ ಪೂರ ಚಾ ಮಲ್ತದು ಚಟ್ಟಂಬ ರೊಟ್ಟಿ ತಿಂಟಂದು. ಚಲೋ. The next day. So guys, sorry, ಕೋಡೆ ಇಂಕ್ ವ್ಲಾಗ್ ಅಪ್ಲೋಡ್ ಮಲ್ಪರೆ ಆದಿತ್ತಜಿ ಪನ್ನ. ಎಂಕುಲು ಟ್ರೆಕ್ಕಿಂಗ್ ಪೋಯಿದ್ದ ಕೋಡೆ. ಬನ್ನಗ ರಾತ್ರಿ ಆಲ್ಮೋಸ್ಟ್ ಬಯ್ಯಾದಿತ್ತಂದು. ಬಯ್ಯಾದ ಯಾನ್ ಚಟ್ಟ ಮಾಡದ ಲಾಗ್ ಎಡಿಟ್ ಮನ್ಪುನಗ ಟೈಮ್ ಆಂಡ್. ಯಾನ್ ರಾತ್ರಿ ಎಂಕ್ ಟೈಮ್ ಆಯ್ಜಿ ಲಾಗ್ ಎಡಿಟ್ ಮನ್ಪರೆ. ಪನ್ನ ಎಂಕನ ಪೂರ ಸಡನ್ ಸಡನ್ ಪ್ಲ್ಯಾನ್ ಆಯಿನಿ ಟ್ರೆಕ್ಕಿಂಗ್ ಪೋಪಿನ. ಆ್ಯಕ್ಚುಲಿ ಎಂಕುಲು ಸಂಡೇ ಪೋಪಿನ ಇತ್ತಿನಿ, ಬಟ್ ಅಬ್ಬಿನ ಪಂಡೆ ಆಲ್ರೆಡಿ ಲಾಗ್ ಬಂದ್ ಇಜ್ಜಿ ಅವೆಲ್ಲ ಲಾಗ್ ಬರ್ಪುಂಡು. ಸಾರಿ ಅಬ್ಬಿ, ಇತ್ತೆ ನೆಕ್ಸ್ಟ್ ವೀಕ್ ಪೋರೆ ಪನ. ಒಂದೇ ಬರ್ಪಿನ ಸೋಮವಾರ ಪೋರೆ. ಇತ್ತೆ ಎಲ್ಲೆ ಎಲ್ಲೆ ಆತ ಸೋಮವಾರ ಅಂದು ಎಲ್ಲೆ ಪೋರೆ. ಸೊ ಅಂಚಾದ್ ಆಗ ಐತಾರ ಬೊರ್ಚ್, ಐತಾರ ರೆಸ್ಟ್ ಬೋರ್ಡ್ ಬಂದು ಎಂಕುಲು ಕೋಡೆ ಸ್ಯಾಟರ್ಡೇ ಟ್ರೆಕ್ಕಿಂಗ್ ಪೋಯಿನಿ. ಸೊ ಐತ ಲಾಗ್ ಎಲ್ಲೆ ಪಾಡುವೇನು. ಬಕ್ಕೊಂಜಿ ಏನ ಬನ್ನಗ ಗಾಯ್ಸ್, ಯಾನ್ ಆಲ್ಮೋಸ್ಟ್ ಕೆಲವು ವೀಡಿಯೋ ಕಮೆಂಟ್ಸ್ ಪೂರ ರಿಪ್ಲೈ ಮಲ್ದಿಜ್ಜಿ. ಐಕ್ ಪೂರ ರಿಪ್ಲೈ ಮಲ್ಪ ಏನಾದ್ ಬೇಗ ಪನ. ಒಂಚೂರು ಜೋಕುಲ್ನ ಶಾಲೆ ಪೋವೊಂದುಲ್ಲ, ಐತ ಅವಡ ತಾಪುರ ಒಂಚೂರು ಬಿಸ್ನೆಸ್ ವಿಷಯ ಅವಡ ಚೂರು ಏನ ಬಿಸಿ ಉಲ್ಲೆ ಪನ. ಒಂಚೂರು ಐತ ವೀಡಿಯೋ ಪೂರ ಎಡಿಟ್ ಮಲ್ಪ ಟೈಮ್ ಎಂಕ್ ಐಕ್ ಐಕ್ಲ ಟೈಮ್ ಕೊರೊಡಾಪುಂಡು. ಸೊ ಅಂಚ ಒಂತೆ ಬಿಸಿ ಆತೆ. ಐಕ್ ಪೂರ ರಿಪ್ಲೈ ಮಲ್ಪೆ ಐನದ್ ಬೇಗ. So thank you so much. ನಿಗಲೆಗ್ ಒಂದು ವೀಡಿಯೋ ಇಷ್ಟ ಆಂಡ್. ವೀಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನಾನು ಸಿಕ್ಕ ನಮ್ಮ next vlog. Stay safe, take care, bye.